ಸರ್ ಒಂದು ಲೈವ್ ಟೆಲಿಕಾಸ್ಟ್ ಆವೊಂದುಂಡು ದಯಮಲ್ತದು ಅವೊಂಜಿ ಫೈಲ್ ಇರ್ ಬದಿಟ್ಟಿದಿಂದ ಎಡ್ಡೆತ್ತು ದಯಕ್ ಸರ್ ಅವ ಅಪ್ಪುಜಿ ದಾನಿ ಸರ್ నేను తీర్తిప్పు ప్రశ్న ఇచ్చి మరే ఉంది యాన్ ఓళ్ళ తీర్తి పూజి ఇర్ దాదు పంపరే యాన్ చెప్పున తరతడికి తీర్తి చెప్పుని బొక మీనగా మీనా చండి అప్పు ఇరేంజ మరలేక ಮತ್ತೆ ಅಂಚ ಅತ್ತು ಸರ್ ಪಂಡ ಎಂಕ್ ಕೊಂತ ಡಿಸ್ಟರ್ಬ್ ಆಪಣ ಅವೇ ನೀರು ಎಲ್ಲಿ ಬಾಲೆ ಪತ್ತಿನಾಲ್ಕು ಇಂಚ ಪತ್ತದಾರು ಅಂಚತ್ತನ್ನ ಮಾತೇರ್ನ ವಹಿವಾಟದ ಗುಟ್ಟು ಪುಣ್ಣೆಟ್ నేను తీర్తిದಿಂದ ಯಾನ್ ಪೋಯೆ ಇಜ್ಜಿ ಸರ್ ಒಂದು ದೈಜಿವರ್ಲ್ಡ್ ಸ್ಟುಡಿಯೋ ಸೇಫ್ ಉಂಡು ಸೆಕ್ಯೂರಿಟಿ ಉಂಡು ಪೂರಾ ದಾಲ ಪ್ರಾಬ್ಲಮ್ ಸೆಕ್ಯೂರಿಟಿ ಜನಕ್ಕುಪ್ಪು ಮೇರೆ ಎಲಿಕ್ ಸೆಕ್ಯೂರಿಟಿ ಉಂಡು ಅನ್ನ ಈಜ ಪೆಸ್ಟ್ ಕಂಟ್ರೋಲ್ ಮಲ್ಪುವ ಸರ್ ಇಂಕುಲು ದಾಲ ಪ್ರಾಬ್ಲಮ್ ಓಕೆ ಓಕೆ ದಾಲ ಹೆಚ್ಚು ಕಮ್ಮಿ ಮಿನಿ ಆಂಡ ಯಾನಿ ಆಂಕರಿಂಗ್ ಎಂದು ಅಂತ ತೂಯೆ ಇಜ್ಜಿ ಸರ್ ಮೂಲ ಪೂರಾ ಸೇಫ್ ದಾಲ ತೊಂದರೆ ಜಾನ್ ಉಪ್ಪುನಾಗ ಪೂರಾ ಜನ ಸೇಫ್ ಕೀಪ್ ಇಟ್ ಆಫ್ ಎಂಗಲ ಮುದೆಲೆ ಕಾಸ್ತ ಮುದೆಲೆ ಮೇರೆ ಅಂದೆ ಸರ್ ಎನ್ನ ಅಮ್ಮೆರು ಬಡ್ಡಿ ಕಾಸ್ ಕೊರಂತೇರ್ ಪಂಡ ಇರ್ ಬಡ್ಡಿ ಮಗಿ ಮೈಂಡೆಡ್ ಲ್ಯಾಂಗ್ವೇಜ್ ಸಾರಿ ಯಾವ ಪಂಡ ಉಂಚು ಬಡ್ಡಿ ಮಾತಾಡ ಬಲ್ಲಿ ಗೊತ್ತಾಗುತ್ತೆ ಬಡ್ಡಿ ಮಗೆದು ಮಂಡ ಐತೆ ಅರ್ಥ ಇಂತಿನ ಗೊತ್ತುನೆ ಏನು ಮರಾಠಿ ಇದು ಫುಟುದು ಬೇರೆ ಯಾವು ಅಣ್ಣ ಮುಲ್ಪದ ಮಾತ ಕಲ್ಚರ್ ಎಂದಿನ ಮುಲ್ದ ಸಂಸ್ಕೃತಿ ಎಂದಿನ ಸಂಪ್ರದಾಯ ಎಂದಿನ ಹಿಂಗೆ ಗೊತ್ತು ನಿಮಗೆ ನಾನು ಮುರಲ್ಲ ಈಗ ಟಿವಿ ತೋಯಾನು ಮುರಳಿ ನಮ್ಮ ಪುಸ್ತಕಂ ದಕ್ಲೇನು ಕುಲ್ಲಾದು ಲಗಾಡ್ತಾ ಇದ್ದಾರೆ ಮತ್ತ ఆయన ಕರೆಂಟ್ ಇದ್ದ ವಿಚಾರ ಪಾತ್ರ ఆయన ನೀರು ತೆಗಿತಾರೆ ಹೆಂಗೆ ಗೊತ್ತುಂಡು ಗೊತ್ತಿದ್ದೆ ಇರ್ನ ಪದ್ಧತಿ ನಾನು ಬುಡಪಾಯರನೆ ಬೈದಿನಿ ನಾನು ಇಲ್ಲ ಬ್ಯಾಂಕ್ದ ವಿಷಯ ಅಗತ್ಯ ಉಂಡು ಅಂಚೆಲ್ಲ ಇರ್ನಲ ವಿಷಯ ಇಂಕ ಅಗತ್ಯ ಉಂಡು ಪಾತ್ರನಾಗ ಒಂದ ಸಾರಿ ಸರ್ ಸಾರಿ ರೀಸೆಂಟ್ ಆದ ಮಾತಲ್ಲಿ ಹೋಯ್ ಸಾರಿ ಪಂಡ ಒಂಚೂರು ಯಾನ್ ಆಕ್ಚುಲಿ ಕೇಂದ್ರ ಬೋತೀನಿ ಈರ್ ಬಡ್ಡಿ ಕೊರ್ಪಿನಾರ್ನ ಮಗೆ ಬಣ್ಣದ ಅಂಚೆ ಕೇಂದ್ರ ಬೋತೀನಿ ಒಂಚೂರು ಬಡ್ಡಿ ಮಗ ಅಂತ ಬಂಡ ಕನ್ನಡ ಬೇತೇನೆ ಅಂಡು ಅವು ಅವು ಒಂಜಿ ಬಾರಿ ಮಲ್ಲ ಪ್ರಮಾದ ಅದು ಓಕೆ ಓಕೆ ಬಡಿ ಬಡಿ ಕಟ್ ಮಾಲ್ ಪರ್ಮನೆಂಟ್ ಪೆನ್ ಕಟ್ ಮಾಲ್ ಪ್ಲೇ ಜಿನ ಪೊಲ್ಲು ಲೆಕ್ಕಲು ವಿಷಯ ಇಂಚಿನ ಬಂಡ ಏನು ಪಪ್ಪನೇ ಬಡ್ಡಿ ಕಾಸು ಕೊರಂದಿತ್ತೇರಿ ಬಡ್ಡಿ ಕಾಸು ಕೊರಂದಪ್ಪನಿ ಯಾನ್ ಗುಡ್ಲು ಅಂತ ಹೂಂದಿತ್ತೆ ಆದ್ರೆ ಕೆಲವು ಸರಿ ಎಣ್ಣನೆ ಪಣಂತೀರಿ ಬರೀದಿಲ್ಲ ಏನಂಚೆ ಬರೀದಿ ಎಷ್ಟು ಸ್ಟಾರ್ಟ್ ಮಾಡ್ತೆ ಇಡ್ಬೇಕು ಪಪ್ಪನ ಕಾಸ್ರಿ ಅಂತ ಚಿಲ್ಲಾರಿ ನಮ್ಮ ಒಂತೆದು ಎತ್ತದು ನಮ್ಮಲ್ಲ ಬೇತಕ್ಲಿಕ್ಕೆ ಕೊರ್ರೆ ಸ್ಟಾರ್ಟ್ ಮಾಡ್ತಾ ಹಿಡ್ದಕ್ಕ ನಮ್ಮಲ್ಲ ಬುಕ್ ಕೊಡು ಬರೆಯಾರ ಶುರು ಮಾಡ್ತಾ ಹಿಡ್ದು ಒಂತೆ ಟೈಮ್ ಕರಿಬಕ್ಕ ನಮ್ಮ ಏರ್ ಕಾಸ್ತೆ ತೊಂದೇರಿ ಆಕ್ಲಿಗೆ ಒಂದು ನೋಟ್ ಬುಕ್ ಅವಿ ಪಾಸ್ ಬುಕ್ ಬಂದರೆ ಅವೇನು ಕೊರಿ ಹಿಡ್ದು ಆಕ್ಲಿನ ಎಟ್ಲ ಬರೇಪುನಿ ನಮ್ಮ ಎಟ್ಲ ಬರೇಪುನಿ ಅವಿ ಒಂತೆ ಟೈಮ್ ಕರಿಬಕ್ಕ ನಮ್ಮಲ್ಲ ಬುಕ್ ಉಂಡತಿ ಐಟೊಂಜಿ 2 ಪೇಜಿನ ಪರ್ತ್ ದಕ್ಕಿ ದೆಕ್ಕಲ್ಲಿ ಅಡೆಗೆ ಇರ್ನ ಬ್ಯಾಂಕ್ ಮಾಡ್ಕೊಂಡು ಓಡಿಗೆ ಹಿಡ್ಬೇಕು ಮಕ್ಳು ಬರ್ತೀರಿ ಕಾಸು ಕೇಂದ್ರೆ ಬಟ್ ನಿಕ್ಲ ಕಾಸು ಕೊಡ್ತೀನಿ ಹೆಜ್ಜಾರು ಹೆಚ್ಚು ಎಂಕ್ಲ ಬುಕ್ ಕೊಡುಂಡು ಹೆಚ್ಚಿ ನಿಕ್ಲ ನೇಟ್ ಕಟ್ಟದಿನ ಮಾತ್ರ ಅತೆ ತುಳೆ ಎನ್ನ ಬುಕ್ ಕೊಡು ನಿಕ್ಲ ಪುದಾರುಂಡ ಉನಗ ಪುದಾರಿ ಅಪ್ಪಣ್ಣ ಕಡಪಾರೆ ಅದಗಾನೆ ಕಲ್ದಾರಿ ಅರವಿಂದ ಬೋರ್ಮಂಡೆ ಈ ಎತ್ತಲ ಬಂಡಿ ನೆಂತೀನಿ ಬೋರ್ಮಂಡೆ ಅಂದು ಒಟ್ರಾಜ್ ಪಾತ್ರಚಿ ಏನು ಮಂಡ್ಯದ ಬಗ್ಗೆ ಪಾತ್ರ ಬಲ್ಲಿ ಹೆಂಗೆ ಗ್ಯಾಪಳ ಒಯ್ತ ಬಗ್ಗೆ ಪಾತಿರ್ಲಿ ಹೆಂಗೆ ಕೋಪ ಬೈತಿ ಏನು ಮಂಡ್ಯದ ಬೋರ್ ಮಂಡ್ಯ ಅಂತ ಬಂದ್ಬರತ್ತೆ ಹೆಂಗೆ ಅವು ಹೆಂಗೆ ಮನಸ್ಸು ಕಂಟ್ರೋಲ್ ಮಾಡ್ಬಾರ ಎಲ್ಲ ಕಂಟ್ರೋಲ್ ತಪ್ಪು ಮೇರೆ ಕಂಟ್ರೋಲ್ ಯುವರ್ ಸೆಲ್ಫ್ ಅರವಿಂದ್ ಮಾಡ್ಕೊಂಡು ಕಂಟ್ರೋಲ್ ಯುವರ್ ಸೆಲ್ಫ್ ಹೆಜ್ಜೆ ಇನ್ನ ತೆರಕು ಜಲ್ ಹೋದು ಈ ಬೋರ್ ಮಂಡ್ಯ ಅವಡು ಎನ್ನ ಶಾಪ ವಾಲ್ಟರ್ ಗೌರ್ಮೆಂಟ್ ಎಡಿಂಗ್ ಚಕ್ರವರ್ಗ ಹೋಯಿನ್ ಚೆನ್ನ ಲೆಕ್ಕನೆ ಕೂಲಿ ಕ್ಯಾಬ್ ಬಿಡ್ಲಿ ಡ್ಯೂಟಿದ ಕರೆಕ್ಟ್ ಟೈಮ್ ಬರ್ಪೇರಿ ಕರೆಕ್ಟ್ ಟೈಮ್ ಹೋಗ್ಪೇರಿ ಅಂತ ಆಯ್ಗಣ್ಣ ಅಕ್ಕಲೆ ಬುಡಿ ವರ್ಕರ್ ನಕ್ಲೆ ಬುಡಿ ಇತ ಖಾಲಿ ಬ್ಯಾಂಕ್ ಬರ್ತದೆ ಎಸಿದ ಕುಲ್ಲು ಪೋಪುನಕ್ಲೆ ಏಚನ ಬುಡು ವರ್ಕ್ ಗತ್ತು ಖಾಲಿ ಏರ್ಲಕ್ಕೇನು ಬ್ಯಾಂಕ್ ಕಾಸು ತೆಪ್ಪರತ್ತೀನಿ ಕಾತಲಜ್ಜಿ ಸಾವಲಜ್ಜಿ ಆನೆ ಅಕೌಂಟೇ ಪೂಜೆ ಉಲ ಇವತ್ತು ಏಸಿ ಕುಂತು ಅರ್ಥ ನೋಟು ಪಣ ಅಂತೀರಿ ಗೊತ್ತ ಇದಕ್ಕೆ ಎಂಜಿನ್ ಉಂಡು ಚಿಪ್ಪು ಲಜ್ಜಾನು ಮರುವೈ ಲಜ್ಜಾನು ಅక్కడ ಪುಸ್ತಕ 2000 ನೋಟು ದಾಲಜ್ಜಿ ಅವು ನಡು ಟೊಂಜಿ ಗಿಂದು 16,000 ಕೋಟಿ ಬತ್ತೊಂದು ವಿಮಾನಡು ಬೋತೆ ಮಿತ್ತರು 25,000 ಕೋಟಿ ಬತ್ತೊಂದು ಮಣ್ಣು ದಾಡಿಗೆ ಬೋತೀನಿ 8 ಜನ నేను పొత్తం తిరుగున ఐకి పోతానತ್ತೆ ಯಾನ ತಿಕ್ಕದ ಬುರ್ರೆ ಅಂಡ ಈರ್ನ ಒಂಜಿ ಜವಾಬ್ದಾರಿ ಪಣದುಂಡು ಇತ್ತೆ ಲಾಸ್ಟ್ ಟೈಮ್ ಇತ್ತೆ ಬ್ಯಾಂಗ್ಳೂರು IPL ಆನಗ ಈರ್ ಆ ಲೈವ್ ಟಿವಿಡಿ ಅಂತುತ್ತೆ ಈರ್ ಮಲ್ಯನುಟ್ಟುಕು ಗ್ಲಾಸ್ ಬತ್ತೊಂದು ಕುಲ್ಲೊಂದಿತ್ತು ಓಕೆ ಓಕೆ ಪಾಟ್ರ ಬಲ್ಲೆ ಈ ಲೋಕ ತೂವೊಂದುಂಡು ಈರ್ ಒಂಜಿ ಬ್ಯಾಂಕದ MD ಆಯ್ ಒಂಜಿ ಬಲ್ದಿನಾಯೆ ಆರ್ನುಟ್ಟು ಜನಕುಲಿಗೆ ಎಂಚಿನ ಮೆಸೇಜ್ ಕೊರ್ಪಾರ ಸರ್ ಅಣ್ಣ ಅವು ಇರ್ಲೆಕ್ಕ ಲೋಕಲ್ ಮಾಲತ್ತು ಈರ್ ಪರ್ಪರತೆ MLA DSP ಎಂಜಿನು ML ಅವು ಮತ್ತಂದು 2 ಲಕ್ಷದ ಮಾಲ್ ಮೇರೆ
అయిన ಪರ್ನೆಟ್ಟಿಂದೆ ಬಾಡಿ ಇತ್ತೆಲ್ಲ ಇಂಚೆನೆ ಅಂಚಿನ ಮಾಲ್ ಪರ್ಪುನ ಯೋಕೆ ಮಾತೇರೆಗ್ಲ ತಿಕ್ಕುಜಿ ಈರು ಎನ್ನೊಟ್ಟಿಗೆ ಅವರ ಬಲಿ ಅಪ್ಪ ಗೊತ್ತಾಪುಂಡಿರಿ ಮರೆ ಈರು ಪಣ್ಪರತ್ತ ಮಲ್ಲೆ ಮಲ್ಲೆ ಓಲಿತ್ತನಲ್ಲ ಎನ್ನ ಕಣ್ಣವುಲೇಪುಣು ಎತ್ತೇಗಲ ಮಲ್ಯನ ಮುಪ್ಪ ವಿಮಾನ ಬ್ಯಾಂಗ್ಳೂರು ಬೀಲಾಡ ಒಂದುಂಡು ಎಂಕೈನ್ ತರ್ಪಾಯರ್ ತೀರಂದತ್ತೆ ದಾದಾಪು ರಾಪುಡು ನಮ್ಮ ಸರಕಾರನೆಕ್ಕ ದಾದ ತೀರ್ಮಾನದ ತೊಂದು ಯಾನ್ಲ ವೆಯ್ಟ್ ಮಾಡ್ತುಂಡು ಇದಕ್ಕೆ ಇಂಗ್ಲಿಷ್ ಇಡು ಪಾತ್ರ ಇರು ಬೆಚ್ಚಾಪರ್ ಏನು ಬರ್ಪ ಮೇರೆ ಸರ್ ಪ್ಲೀಸ್ ಸಿಟ್ ಡೌನ್ ಮತ್ತೆ ಕಂಕಿನ ಯಾಕಡೆ ಬೋರ್ ಮಂಡೆ ಬಂಡಾರಿ ಇತ್ತ ಮುರ್ಕುಂಡೆ ಬಂಡ ಅಂತ ಮತ್ತೆ ಬಣ್ಣಕ್ಕೆ ಮೇರೆ ನಾನು ಸಾಧಾರಣ ಕಾಸಿತ್ತೀನಿ ಮೇರೆ ಬರ್ಲೇತ್ತೆ ಗೊತ್ತಾಡತಿ ಓಕೆ ಸಾರಿ ಸರ್ ನನ್ಲೋ ಎಂಕ್ ಸುರುಕೆ ಇರು ಪಂತುವರಡ ಎಂಕ್ ಇಂಗ್ಲಿಷ್ ಇಡು ಅಂತ ಕಷ್ಟ ಬಂಡ ಯಾನು ತುಳುಟೆ ಪಾತ್ರ ಇಂಕ್ಲು ಮರಾಠಿ ಪಾತ್ರ ಅಭ್ಯಾಸ ಇಂಚಿ ಬತ್ತದಿನಕಲ್ಲ ಈ ತುಳುಗಳು ಮತ್ತೆ ಕಲ್ತೀನಿ ಅಂಕಲಿಗೆ ಇಂಗ್ಲಿಷ್ ಒಂಚೂರು ಕಮ್ಮಿ ತುಂಬೆ ಕಮ್ಮಿ ಇರ ಬಡಿದಿರ ಪುದರ ಎಂಚಿನ ಬರಲೇ ಅಲ್ಲ ಸಂಕಮ್ಮ ಅಂತ ಸಂಕಮ್ಮ ಅಂದಂತ ಅಲ್ಲ 5 ಲಕ್ಷ ಉಂಟು ಸರ್ ಅಲ್ಲಿ ಒಂಜಿ ಇದೆ ಯಾರನ್ನ ಅಕೌಂಟ್ ಇತ್ತಿರ ದುಡ್ಡುನು ಯಾನು ಇರ್ನ ಅಕೌಂಟ್ಗೆ ಒಂದು ಮಲ್ಪೊಡತೆ ನಂಜರು ಬದುಕುದು ಈ ಸರ್ ಇರಪ್ಪ ಒಂಜಿ ಕೆಲಸ ಮಲ್ಪಲೆ ಇರ್ನ ಬಡಿದಿನ ಎನ್ನಡೆ ಕಡ್ಬಿಡ್ಲೆ ಸರ್ ಆಯ್ತು ಏನಾಯ್ತು ಬಕ್ಕ ಇರಗೆ ಅಮೌಂಟ್ ಕಡ್ಬಿಡುವೆ ಸರ್ ಇರ್ನಡೆ ಕಡಪಡ್ಲೆ ಬಂಡ ಒಂದು ಲೈವ್ ಪ್ರೋಗ್ರಾಮ್ ಜನಕುಲ್ಕೆ ಏನೊಂದಿಲ್ಲ ಸರ್ ಏ ತಿಂಕ್ ಬೇತ ಮಲ್ಪೊಚ್ಚು ಮಾರ್ರೆ ಎಂಚಿನ ಶಿ ಗಲೀಜ್ ಮಾತ ಮೈಂಡ್ ತಿಂಕ್ ಮಲ್ಪುನಿ ಅಂಚತ್ ಮೇರೆ ವೇ ಪನ್ಪುಣ ಕೇಳೇನು ಆಚಂತ ವೈಫುಡ ಪರ್ಮಿಷನ್ ದೇತೊಂದು ಐನು ಕಂಡನೇಕ ಟ್ರಾನ್ಸ್ಫರ್ ಮಲ್ಪುನಿ ಶೇ ಎಂಚಿನ ಮೈಂಡ್ ಥಿಂಕಿಂಗ್ ನೋ ಏ ನನ್ನೊಂಜಿ ಬ್ಯಾಂಕ್ ಮರ್ಜಾಪುಂಡ ಇಜ್ಜಾವು ಗೊತ್ತು ಅಂಡ ಎಂಕ್ಲ ಬೇತೆ ಒಂಜಿ ಬ್ಯಾಂಕ್ದ ಲೇಡಿ ಮ್ಯಾನೇಜರ್ ಉಳ್ಳೇರು ಅರೆಗಲ ಎಂಕ್ಲ ಒಂತೆ ಮರ್ಜಾ ಒಂದು ಸರ್ ಲೈವ್ ಉಳ್ಳಾರು ಕಟ್ ಮಲ್ಪಡ ಓಪಾಡತೆ ಮಾತು ಪಬ್ಲಿಕ್ ಗೊತ್ತುಂಡೆ ಮಾತು ಪಣ್ಣೊಂದುಲ್ಲೇರು ಅಂಡ ಸೆಕೆಂಡ್ ಮ್ಯಾರೇಜ್ ಓಹೋ ಈತ ಮಲ್ಲ ಪೊಸಿಷನ್ ಹಿಡಿತದ ಇರೇಗ ದಾಲ ಐಟ್ ದಾಲ ಪ್ರಾಬ್ಲಮ್ ಅಪ್ಪುಜ ಪಂಡ ಯಾರು ಓವಿತ್ತನ ಓಪನ್ ಅತೆ ಅಪಂಡ ಇತ್ತೆ ಈ ವಿಷಯಡು ಎಂಚಿನ ಓಪನ್ ಮಾಡೋದು ಇಡೀ ಲೋಕಕ್ಕೆ ಗೊತ್ತಾವಳು ಬ್ಲ್ಯಾಕ್ ಇತ್ತಿನ ವೈಟ್ ಇತ್ತಿನ ಬ್ಲ್ಯಾಕ್ ಓಕೆ ಈ ಡಿಮಾನಿಟೈಸೇಷನ್ ಹಿಡಿದು ಬೊಕ್ಕ ಇರ್ ಏತ್ ಬ್ಲ್ಯಾಕ್ ಪಿದಾಯ್ ಪಾಡ್ದಾರು ಏತ್ ಬ್ಲ್ಯಾಕ್ ಅನ್ನು ವೈಟ್ ಮಲ್ದಾರು ಏತ್ ಒಲ್ಪ ಉಲೈ ಪಾಡ್ದಾರು ಕಂಪ್ಲೀಟ್ ಹಿಸ್ಟ್ರಿ ಅನ್ನಡುಂಡು ಇನಿ ಎಷ್ಟು ಗೊತ್ತಲ್ಲ ಇರೇ ಕಾತು ಧೈರ್ಯ ಐತಿಂಡ ಉನ್ನೆನ್ ನಿಂಗು ತೂಲೆ ತೆಂಗಿನ ಮಲ್ಪ ತೀರು ಇರ ಚಾನೆಲ್ ದಾನ ಕುಲ್ಲಾಯಿ ನಾಚಿಕೆಟ್ಟ ಅತಿ ಈರ್ ಎಂಚಿನ ಎನ್ನ ಸ್ಟುಡಿಯೋಗೆ ಬರ್ತದು ಎನ್ನ ಲೈವ್ ಪ್ರೋಗ್ರಾಮ್ ಉಡು ಈರ್ ದಾದಾಗಿರಿ ಮಲ್ತಂದುಲ್ಲರ ಈರ ದಾದಾಗಿರಿ ಮಲ್ಪುಣ ಎಲ್ಲ ದಾದಾಗಿರಿ ಮಲ್ಪುಣಿ ಲೆಪ್ಪಡಾಯನ ಸೆಕ್ಯೂರಿಟಿನ ಲೆಪ್ಪಲೆ ಆಯ್ ಬಣ್ಣಾಗ 100 ರೂಪಾಯಿ ತೆತ್ತೊಂದಿ ಕುಲ್ಲಾಯಿ ಪೊಗ್ಗುನಾಗನಿ ಓಕೆ ಕೂಲ್ ಜರ್ನಲಿಸ್ಟ್ ನಕ್ಲೆಕ್ ಪಂಡ ಈ ಪತ್ರಕರ್ತರಿಗೆ ಪಕ್ಕ ಈ ವಕೀಲರಿಗೆ ಲಾಯರ್ ನಕ್ಲೆಕ್ ದಾಯ ಲೋನ್ ಕೊರ್ಪಿಜಾರು ನಿಖಲ್ ದುಂಬುದೈತನ ಕಟ್ಟಿದ್ದಾರೆ ನಿಕ್ಲಿಗೆ ಇಂಚ ಲೋನ್ ಕೊರ್ಪುಣಿ ಮೇರೆ ನಿಕ್ಲೆ ಲೋನ್ ಕೊಡ್ತಾರೆ ಅಡ್ಡು ಸರಿ ಒಳ್ಳೆ ಕೇಂದ್ರ ಬತ್ತಲ್ಲ ಮನದಂಡ ಪೇಪಾಡು ಬರಬಾರದು ಬ್ಯಾಂಕಿನ ಮ್ಯಾನೇಜರಿಂದ ದೌರ್ಜನ್ಯ ಬೆದರಿಕೆ ಅನ್ ಬರತ್ತೆ ಆ ವಕೀಲರಿಗೆ ಮಿಲ್ ಲೋನ್ ಕೊರ್ನ ಮನದಾನ್ಯ ಸ್ಟಾರ್ಟ್ ಕೋರ್ಟು ಬಲಿ ಅಪ್ಪ ಎಂಚ ಲೋನ್ ಕೊರ್ಪು ನಿಖಲ್ ಎಂಕ್ಲೆ ವಸೂಲ್ ಮಲ್ಪರ ಆಪುಜಿ ಹಾಗೆ ಎಂಗ್ಲು ಕೊರ್ಪುಜಿ ಆತೆ ಕಪ್ಪುನು ಬೊಲ್ದು ಮಲ್ಪೋರ ಸರ್ ಹೆಚ್ಚು ಬೇರೆ ನಾನು ಬೊಲ್ದು ಮಲ್ಪರ ನೆಟ್ಟು ಉಂಡು ಬೊಲ್ದು ಲಜ್ಜಿ ಕಪ್ಪು ಲಜ್ಜಿ ನಾನು ಅಂತ ಪಡ್ತಾ ಇವಾಗ ಅಂದಲ್ಲ ಬೋಪು ಅಂಚೆ ಸರ್ ನಮ್ಮದ ಇವರು ಪರ ನೋಟ್ ಇತ್ತಂದ್ರೆ ಬೊಲ್ದು ಮಲ್ತು ಕೊರಲ್ಯ ಈ ರೈನು ಡೈರೆಕ್ಟ್ ನೆಟ್ ಕೇಂದ್ರ ಬಲ್ಯತೆ ಕೆಲವರು ಪೊಕ್ಕಡೆ ಫೋನ್ ಮಲ್ತಿಕೇನು ಬೇರೆ ಎಂಕುಲು ಮಲ್ಪುವ ಕೊರ್ಪ ಅಂದ್ ಅಂಚೆ ಎಂಕ್ಲೆ ಪೋಡಿಗಾಪುಂಡು ಮಸ್ತ್ ಉಂಡು ನಮ್ಮಡ ಈರಡ ಸೀದಕ್ಕೇನು ಅಂದ್ ಈ ರೈನು ಐತಾರ ದಾನಿ ಕಾಂಡೆ ಬ್ಯಾಂಕ್ ಪತೊಂಬಲೆ ಐತಾರ ದಾನಿ ಏರ್ಲ ಉಪ್ಪು ಜೇರು ಗೊತ್ತಾಣತೆ ಐತಾರ ಬೇಗ ಆ ಪಾತ್ರೆ ಪಂಡ ಫಿನಿಶ್ ಮಾಡ್ಪ್ಲೇಟ್ ಯಾನುಂಜಿ ಸತ್ಯ ಪನುಡಿ ಈ ಮಲ್ಲ ಕಲ್ತಿನಕ್ಲುಲ್ಲೇರತ್ತೆ ಅಟ್ಲೆ ಮಂಡಿನೆಜ್ಜಿ ಕಾಸು ಏರ್ನ ಪೋಪುನಿ MLA ನಕ್ಲ
ಡಾಕ್ಟರ್ ನಕ್ಲ ಇಂಜಿನಿಯರ್ ನಕ್ಲ ಮಲ್ಲ ಇಂದು ಹುದ್ದೆಡಿತ್ತಿ ನಕ್ಲ ಮಾತ್ರ ದುಡ್ಡು ಹೋಪ್ ಪಾಪದಾಯಡ ಉಪ್ಪೆರ್ಲೆಜ್ಜಿ ಆಯನ ಪೋಪುಳ್ಳೆಜ್ಜಿ ಆಡ ಮುಕ್ಳು ಕಂಪ್ಲೇಂಟ್ ಮಲ್ಪರೆ ಪೋಪು ಜೇರ್ದಾಯ್ಗ ಮುಕ್ಳು ಅವಳು ಇಲ್ಲಿ ಆ ಪೇರು ಮುಕ್ಳು ಈತ ಎಜುಕೇಶನ್ ಇತ್ತಿನಕ್ಲು ಇಂಚ ಮಲ್ತಿರುತ್ತಾನ ಒಂದು ಗೊಬ್ಬು ಪೇಪರ್ ಬರ್ಕೊಂಡು పేపర్ బత్త నాచి కట్టడా పడతే ఐకు పడతే ఏర్ల ఐకు దుంపోపు చేరు పోయిన పోడు నింగుని ఎంకలే ಇರು ಬೋರ್ ಮಂಡೆ ಯೂಸ್ ಎಡ್ಡೆ ಮಲ್ಪಾರ್ ಸರ್ ಇದು ఆ ఫస్ట్ అది వాడు తెప్పలేవు ಕ್ಯಾಮರಾ ಆಫ್ ಉಂಡು ఓకే ఇత్తు పనిలో బోర్మండే Be like Bola.